ನಮಸ್ಕಾರ ಬಂಧುಗಳೇ, ನಮ್ಮ ಕ್ರಿಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್ಗೆ ತಮಗೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಯಾರೆಲ್ಲ ಹೊಸದಾಗಿ ನಮ್ಮ ಚಾನಲ್ ನೋಡುತ್ತಿರುವಿರಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಈ ವಿಡಿಯೋಗೆ ಲೈಕ್ ಕೊಡಿ, ನಿಮ್ಮ ಸ್ನೇಹಿತರೆಲ್ಲರಿಗೂ ಶೇರ್ ಮಾಡಿ. ಉಡುಪಿಯ ಪುಣ್ಯಕ್ಷೇತ್ರದ ಪರಿಚಯ ಮಾಡುವ ನಮ್ಮ ಸಣ್ಣ ಪ್ರಯತ್ನಕ್ಕೆ ನಿಮ್ಮ ಸಹಕಾರ ಬಹು ಅಗತ್ಯ. ರಾಜ ಯಾವಾಗ ಬರ್ತಾನೆ ಅಂತ ಜನ ಕಾಯ್ತಾ ಇದ್ರು. ಅವ್ರ ನಾಡನ್ನ ಕಾಪಾಡೋದಕ್ಕೆ ಆ ರಾಜ ಮಾತ್ರ ಸಾಧ್ಯ ಅಂತ ಅವ್ರು ನಂಬಿದ್ರು. ಕೊನೆಗೂ ಆ ದಿನ ಬಂದ್ಬಿಟ್ಟು ರಾಜ ತಿರುಗಿ ಬಂದ. ಎಂಕುಲಿಟ್ಟ ವ್ಯಾಘ್ರ ಬಯಲಕೆರೆದ ಪ್ರಮುಖರಾಯಂಚಿನ ಪ್ರತಿನೊಟ್ಟುಗುಲ್ಲ ವ್ಯಾಘ್ರ ಬಯಲಕೆರೆ ಟೀಮ್ ಎಂಚ ಕಟ್ಟಿಯಾರು ಪಂಡ 8 ವರ್ಷದಿಂಚಿ ಸ್ಟಾರ್ಟ್ ಮಲ್ದಾರ್. ಆಕ್ಚುಲಿ ಸ್ಟಾರ್ಟ್ ಮಾಡಿನ ಪಂಡ 2 years ಇರೋದು ಕಠಿಣ ಮಣ್ಣ ದುಮ್ಮದ ಎಂಕಲ್ ಅಣ್ಣನಾಗ ಮಲ್ತೊಳಿರ್ತಾರೆ. ಸೊ ಎಂಕಲ್ ಅವೇನ್ ತೂತು ಎಂಕಲ್ ಬೆಳಿ ಕಲ್ತೀನಿ. ಸೊ ಮುಲ್ ಬಯಲಕೆರೆ ಉಂತಾಯರು ಮನ ಟೈಮಿಂಗ್ ಉಂತಾಯರು. ಸೊ ಎಂಕಲ್ ಲಕ್ಕಗ ಬಂದು ಲಾಸ್ಟ್ ಇಯರ್ ಲಕ್ಕ ಒಂದು 12ನೇ ವರ್ಷದ ಮಲ್ತೊಂದಿಲ್ಲ ವ್ಯಾಘ್ರ ಬೈ ನಿಗ್ಲನ್ ಟೀಮ್ ಒಡಿ ಏತ್ ಪಿಲಿಕುಲು ಈ ಸರಿ 33 ಲಾಸ್ಟ್ 23 ಮಾಡ್ತಾರೆ. ಒಕ್ಕೈತ ನಮ್ಮ ಸಾಂಪ್ರದಾಯಿಕ ಬೆಲಿಕ್ ಮಸ್ತ್ ಒತ್ತು ಕೊರೊಂದಿರುತ್ತೆ ಈ ಸಲ ಉಡುಪಿಡು ಐತ ಬಗ್ಗೆ. ಆಕ್ಚುಲಿ ಅವು ನಮ್ಮ ಫಾಲೋ ಮಾಡ್ಬೋದು. ನಮ್ಮ ಬಡಿಯಾಡ ಬೊಕ್ಕ ಎಲ್ಲ ಫಾಲೋ ಮಾಡ್ಬೈತೆ. ಮಂಗಳೂರದಾಗ ಒಂಜಿ ಅಗಲ ಪೊರ್ಲೆ ಅಗಲೇ ಪೊರು ನಮ್ಮ ಪೊರ್ ನಮ್ಮ ಅಗಲ ಬಾಂಡ ನಮ್ಮ ಬುಡಿಲಕ್ಕನೆ ಅಂತ ನಮ್ಮ ಸಾಂಪ್ರದಾಯಿಕ ಫಾಲೋ ಮಾಡ್ತದಲ್ಲ ಐನಾಥ್ ಎಂಕಲ್ ಫುಲ್ ಮಲ್ದ ಅಂಚಿನ ಜಾದು ಪೆರೇಲೆ ಬಟ್ ಕಂಪ್ಲೀಟ್ ಆತ್ ಮಲ್ದ ಸಾಂಪ್ರದಾಯಿಕ ಎಂಚ ಬಂಡ ನಮ್ಮ ಇಟ್ಟು ಯುವಕರೇ ಉಲ್ಲೇರ ಅತ ನಮ್ಮ ಪರಕಡ್ ಮಲ್ದಿನಾಗುಲು ಉಲ್ಲೇರ ಈ ಸಲಿ ಯುವಕರೇ ಎಪ್ಪುನು ಪರಕದಾಗೆಲ್ಲ ಸಪೋರ್ಟ್ ಉಲ್ಲೆ ಅಂಚ ಅಗಲ್ಲ ಸಪೋರ್ಟ್ ಹೆಂಗಿಲ್ಲ ಸಪೋರ್ಟ್ ಇತ್ತೆ ಏನ ಬಂಡ ನಮ್ಮ ಇತ್ತ ಉಡುಪಿಡು ಬಸ್ ಎಲ್ಲ ಬರೋದುಂಡು ಎಂಚ ನಿಗುಲು ಮ್ಯಾನೇಜ್ ಮಲ್ಪಾರ. ನನ್ನ ಸುರ ಹೊಡಿತ್ತೆ ನನ್ನ ಚೂರು ಜೋಲ್ಲ ಇದ್ದೆ ಬರೋ ದೂರ ನಂಗೆಲ್ಲ ಗೊತ್ತಜ್ಜಿ ಸರಿ ಅವನೊಂದಿತ್ತು ಆಲ್ರೆಡಿ ಥ್ಯಾಂಕ್ಸ್ ಅಣ್ಣ. ನಮಸ್ತೆ. ನಮ್ಮ ಇತ್ತ ವ್ಯಾಘ್ರ ಬಯಲಕೆರೆ ಉಡುಪಿದ ಟೀಮ್ ದೊಟ್ಟಗುಲ್ಲ ನಮ್ಮ ಮೂಲ ಇತ್ತ ಪಿಲಿ ಆಯ್ನಂಚಿನ ಪ್ರಮೋದೇರು ಅರೆಡ ವ್ಯಾಘ್ರ ಬಯಲಕೆರೆದ ಬಗ್ಗೆ ತೆರೆಂದ್ ಬರ್ಕ ಅಣ್ಣ ನಮಸ್ತೆ. ನಮಸ್ತೆ ಬಲ್ಲೆ. ವ್ಯಾಘ್ರ ಬಯಲಕೆರೆ ಯಾಪಾರ್ದು ಸ್ಟಾರ್ಟ್ ಆಂಡ್ ಬೊಕ್ಕ ವ್ಯಾಘ್ರ ಬಯಲಕೆರೆದ ಬಗ್ಗೆ ಒಂಜಿ ಇದನ್ನ ಇಂಟ್ರೊಡ್ಯೂಸ್ ಮಾಡ್ತೀವಿ. ಯಾಕಲ್ಲ ವ್ಯಾಘ್ರ ಬಯಲಕೆರೆ ಸ್ಟಾರ್ಟ್ ಆಯ್ನಿ ಪೋಯ್ ವರ್ಷ ಕರ್ನೇ ವರ್ಷ ಸ್ಟಾರ್ಟ್ ಆಯ್ನಿ ಒಂದಿದ್ದ 2ನೇ ವರ್ಷ. ಲಾಸ್ಟ್ ಇಯರ್ ಬಾರಿ ಒಂಜಿ ಏನನ್ಬೇರೆ ಸಕ್ಸಸ್ಫುಲ್ ಆದಿತ್ತದೆ ಅಂಚ ಅವನ್ನೇ ಕಂಟಿನ್ಯೂ ಮಲ್ಪೋಗಿತ್ತು ಕೂಡ ಅಂಕಲ್ ಪ್ಯೂರ್ ಟ್ರೆಡಿಷನಲ್ ಬಿಲಿ ಮತ್ತೊಂದಿಲ್ಲ ಪಂಡ ಕಲರ್ ಡಾವಡ್ ಇವನ್ ಸ್ಟೆಪ್ಸ್ ಅದೇ ಕಲರ್ ತೂದೆ ಪನ್ನಿ ಉಡುಪಿದ ಪಿಲಿಕೆ ಇಂಚ ನೆಗಲ್ ಇವನ್ ಕಲರ್ ಪಿಲಿ ಪೂರ ಮಲ್ತೊಂದಿಚ್ಚೆ ಅಂಕಲ್ ಉಡುಪಿದ ಏನು ಸಾಂಪ್ರದಾಯಿಕ ಪಿಲಿ ಬಂದು ನೋಡಿ ಅವನೇ ಫಾಲೋ ಮಲ್ತೊಂದಿಲ್ಲ. ಇವನ್ ನಮ್ಮ ಸ್ಟೆಪ್ಸ್ ಇಲ್ಲ ಏನನ್ನು ಅವು ನಮ್ಮ ಸಂಪ್ರದಾಯ ಟ್ರೆಡಿಷನಲ್ ಕೊಡ್ತಾರೆ ಅವನೇ ಫಾಲೋ ಮಲ್ತೊಂದಿಲ್ಲ. ಬೊಕ್ಕ ಇವನ್ ಮಂಡೆಲ್ಲ ಜಾಸ್ತಿ ಫಾರ್ವರ್ ಜಿಲ್ಲಕ್ಕೆ ಲಿಮಿಟೆಡ್ ನಮ್ಮ ಬಂದ್ಬಿಡಿ ನಮ್ಮ ಉಡುಪಿನ ಪಕ್ಕ ಉಡುಪಿನ ಎಂಕ್ಲ್ ಮಾತಾಡೋದು. ಥ್ಯಾಂಕ್ಸ್ ಅಣ್ಣ. ಎಂಕ್ಲನೊಟ್ಟಿಗಿತ್ತ ವ್ಯಾಘ್ರ ಬಯಲಕೆರೆದ ಮ್ಯಾನೇಜರ್ ಆಯ್ನಂಚಿನ ಸುಖೇಶರ್ ಅರ ಅಭಿಪ್ರಾಯ ಕೇನ್ಗ ವ್ಯಾಘ್ರ ಬಯಲಕೆರೆ ಟೀಮನ್ನು ಎಂಚ ಕಟ್ಟೊಂದುಲ್ಲರು ಜವಣರ್ನ ಪೂರ ಸಹಕಾರ ಉಂಡು. ಪೋಯ್ ಲಾಸ್ಟ್ ಇಯರ್ ಸ್ಟಾರ್ಟ್ ಮಲ್ದ ಅಂಚನೆ ಸ್ಟಾರ್ಟ್ ಮಲ್ದಕ್ಕೆ ಪೂರ ಜವಣರ್ನ ಸಪೋರ್ಟ್ ಕೊರೊಂದಿಲ್ಲ ಅಂಚ ಅದು ಪೂರ ಒಗ್ಗಟ್ಟು ಕೊರನೈಟ್ ದುಂಬು ಒಂದು ಟೀಮ್ ಸರ್ ಇರ್ನೈತ ಮ್ಯಾಚ್ ದ ರೆಫ್ರಿ ಆದ್ಲ ಪೋಂದುಲ್ಲಾರು ಐತ ನಾಡು ಎಂಚ ಟೀಮ್ ಕಟ್ಟೊಂದುಲ್ಲಾರು ಪಂಡ ಆಫ್ ಸೀಸನ್ ಮ್ಯಾಚ್ ಅಂಚ ದಿಸ ಮಾನ್ಸೂನ್ ಕೂಡ ಆತ ಮ್ಯಾಚ್ ಕೂಡ ಹಾಕ್ಬೋದು ಅಂಚ ದಿಸ ಸಾಂಪ್ರದಾಯಿಕ ಪೆರಿವರ ಒರಿಪಗ ಅಂದ್ರೆ ದೋಸ್ತಿನ ಕಲೆ ಗಂಜಿ ಒಂದು ತೊರೆದು ಪೋಂದುಲ್ಲ ದುಂಬು. ಸರಿ, ಥ್ಯಾಂಕ್ ಯು.